ಪಂಡ ದೈವೊಲೆನ ನಂಬಿಕೆ, ದೈವೊಲೆನ ನಂಬಿಕೆ ಪಂಡ ತುಳುನಾಡು ಪನ್ಪಿನ ಸತ್ಯ ನಮಕ್ ಮಾತೆರೆಗ್ಲ ಗೊತ್ತುಂಡು. ತುಳುನಾಡು ದೈವೊಲೆನ ನಂಬಂದಿನಕಲು ಏರ್ಲ ಇಚ್ಚೇರು. ದೈವಗಿಪ್ಪುನ ಶಕ್ತಿ ಅಂಚಿನ, ಈ ಮಣ್ಣದ ಶಕ್ತಿ ಅಂಚಿನ. ತುಳುನಾಡು ಒವ್ವೆ ದೈವಸ್ಥಾನಗ ಪೋದು ಕೈ ಮುಗ್ಗಿನ ಅವಶ್ಯಕತೆ ಇಜ್ಜಿ. ನಮ್ಮ ನಡತೊಂದಿಪ್ಪುನಂಚಿನ ಮಣ್ಣನ ಗಂಧದ ರೂಪಡು ಪಾಡುಂಡಲ ಯಾವು ಪನ್ಪಿನ ನಂಬಿಕೆ ನಮ್ಮನ. ಐಕ್ ಸಲಾದ್ ಮಾತೆಲ್ಲ ದೈವಸ್ಥಾನ ಪಂಡ ಭಾರೀ ಒಂಜಿ ಭಕ್ತಿಡು ಬರ್ಪೇರು. ಆ ಒಂಜಿ ಭಕ್ತಿ ಇನಿ ಅತ್ತಾವರಡು ಜಾಸ್ತಿ ಆತಂಡು. ದಾಯಪಂಡ ಅತ್ತಾವರಡು ಶ್ರೀ ಅರಸು ಮುಂಡತ್ತಾಯ ದೈವಸ್ಥಾನಡು ಧರ್ಮ ನೇಮೋತ್ಸವ ನಡತೊಂದುಂಡು. ಇನ್ನಿತ ದಿನ ಇಡೀ ಅತ್ತಾವರನೆ ಖುಷಿಟ್ಟುಂಡು. ಆಯ್ತಾ ನಡುಟು ಭಂಡಾರದ ಇಲ್ಲದ ಕುಟುಂಬದಾಕ್ಲೆನ ಮಾತೆನ್ನ ಮೋನೆಡು ಒಂಜಿ ತೆಲಿಕೆ ಉಂಡು. ಎಂಕ್ ಗೊತ್ತಾ ಇಜ್ಜಿ ಮುಲ್ಪ ಧರ್ಮ ನೇಮೋತ್ಸವ ಆವೊಂದುಂಡ ಇಜ್ಜಿಂಡ ಆಕ್ಲೆನ ಕುಟುಂಬದ ಫಂಕ್ಷನ್ ಆವೊಂದುಂಡ ಪಂದು ಆತು ಖುಷಿಟ್ ಮಾತೆಲ್ಲ ಅಂಚಿಂಚಿ ಪೋಂದುಲ್ಲರು, ಸೆಲೆಬ್ರೇಟ್ ಮಲ್ತೊಂದುಲ್ಲರು. ಸೊ ಆಕ್ಲೆನ ಫ್ಯಾಮಿಲಿ ದಕ್ಲೆಡನೆ ಪಾತೆರ್ಪಾಗ ಆಕ್ಲೆ ಏತು ಖುಷಿ ಆವೊಂದುಂಡೊಂದು. ವಿಶೇಷವಾದ ಧರ್ಮ ನೇಮೋತ್ಸವ ಆ ಒಂದುಂಡು. ವಾರ್ಷಿಕವಾದ ನೇಮೋತ್ಸವ ಅಪ್ಪಿನ ಸಾಮಾನ್ಯ ಅಂಡ ಧರ್ಮ ನೇಮೋತ್ಸವ ಒಂದು ಏತು ವರ್ಷದ ಪಿರ ಆತಂಡು. ಇನಿ ವಿಶೇಷವಾದ ಇನಿ ಆ ಒಂದುಂಡು ಪಂಡನೆತ್ತ ಇತಿಹಾಸ ಪನಲಿಯ. ಪಂಡ 1996 ಇಡ ಆತಂಡು. ಅವು ಪರಕೆದ ಒಂದು ಎಂಕ್ಲು ಈ ಒಂದು ಭಂಡಾರ ಕೊಟ್ಟೆ ಕಟ್ಟಿನ ಎಕ್ಕೋಡು ಧರ್ಮ ನೇಮ ಅವು ಅಪಾನೆ ಗುರುರಾಯಿಜಿ 3 ವರ್ಷ ಕರೀತೆ ಬರೋದಿಲ್ಲ. ಅಕ್ಲೆ ಎತ್ತಾಯಿ ಎಂಕುಲು ಮಲ್ಪುನ. ಅಮ್ಮ ಈರ್ ಪನ್ಲೆ ಇನಿ ಅತ್ತಾವರಡು ಒಂಜಿ ಪರ್ಬದ ವಾತಾವರಣ, ಈತ ಜನ ಬರುಂದುಲ್ಲೇರು ಪೋಂದುಲ್ಲೇರು. I ತೊಟ್ಟುಗು ದೈವಸ್ಥಾನಡು ಧರ್ಮ ನೇಮೋತ್ಸವ ವಿಶೇಷವಾದ ನಡತೊಂದುಂಡು. ಇರೆಗೇತು ಖುಷಿ ಆವೊಂದುಂಡು. ಅವು ಎಂಕಲ ಭಾಗ್ಯ ಅಂದಿಂಡೋಡು. ಎಂಕಲ್ ಈ ಸಂಸಾರಕ್ಕೆ ಬತ್ತಿ ಬೊಕ್ಕ ಎಂಕಲ್ನ ಒಂಜಿ ಧರ್ಮನೇ ಮಲ್ಪುರ್ ಬಂಡ ಆತ ಉಂದತ್ತ ಸುಲಭದ ಉಂದತ್ತು. ದೇವೇರು ವೈದ್ಯನಾಥ ಎಂಕಲ್ನ ಕೈಟ್ ಮಲ್ಪದೊಂದು ಉಲ್ಲೇರು. ಎಂಕಲ್ ಮಲ್ಪ ಆರು ಮಲ್ಪ ಅವನು ಎಂಕಲ್ ಮಲ್ಪ ಮಲ್ಪುನಾತ್ರೆ ಎಂಕಲೊಂದು ಅಂಚ. ಇತ್ತೆ ಆರು ಪನೊಂದುಲ್ಲೇರು ಅಂಕಲ್ ಮಲ್ಪುನತ್ತು ದೈವ ನಮ್ಮನ ಕೈಟು ಮಲ್ಪ ಒಂದುಂಡು. ದೈವದ ಆಶೀರ್ವಾದ ಮಾತೆರೆಗ್ಲ ತಿಕ್ಕರೆ ಸಾಧ್ಯ ಇಜ್ಜಿ. ಐಕ್ ಭಕ್ತಿಲ ಬೋಡು, I ತೊಟ್ಟುಗು ಮನಸ್ಸುಡು ಶುದ್ಧತೆಲ ಬೋಡು. ಈತ ದಿನ ಈತ ಪೊರ್ಲುಡು ಆಪುಡು ಪನ್ಪಿನ ನಿರೀಕ್ಷೆ ಇತ್ತಣ ನಿಕ್ಲೆಗ್. ದಾಯಪಂಡ ಕೋಡೆಲ್ಲ ಇನಿಲ ಈತ ಗೌಜಿಡ ಆವೊಂದುಂಡು, ಒವ್ವೆ ವಿಘ್ನ ಇಜ್ಜಂದೆ ಆವೊಂದುಂಡು. ಆ ಖುಷಿನೇ ಎಂಚ ಪನ್ಪಾರು. ನಿರೀಕ್ಷೆ ಉಂಡು ಬಣ್ಣ ದೈವದ ಮಿತ್ತ ಎಂಕ್ಲೆ ಮಸ್ತ್ ನಂಬಿಕೆ ಉಂಡು. ಅಂಚಾದಿಪ್ಪುನಾಗ ಆರು ದುಂಬು ಎಂಕ್ಲೆನ್ ಪಿರವಡು ಒಂದು ಅಂತಂದು ಪೋಪೇರು ಆರು ಎದುರು ಪೋಣ ಅಂಚ ಅರನ ಮಿತ್ತೆ ಪೂರ ಬಾರ ಪಾಡುನ ಎಂಕ್ಲ ಆತೆ. ಇಡೀ ವಿಶೇಷವಾದ ನಮ್ಮನೊಟ್ಟು ಜೋಕುಲು ಉಲ್ಲೇರು, ಎಲ್ಲೆಲ್ಲ ಜೋಕುಲು ಉಲ್ಲೇರು. ಧರ್ಮ ನೇಮೋತ್ಸವ ಪಂಡ ಅಕ್ಲೆಗ್ ದಾದ ಗೊತ್ತುಂಡು ಅಕ್ಲೆಡನೆ ಕೇನುಗ. ಇರೆಗೇತ್ ಖುಷಿ ಆವೊಂದುಂಡು ಈ ಧರ್ಮ ನೇಮೋತ್ಸವ ತೂಪುನ ಖುಷಿ? ನಮಗ್ ಪಂಡ ಖುಷಿ ಒಂದು ಲಿಮಿಟ್ ಇಜ್ಜಿ, ಮಸ್ತ್ ಖುಷಿ ಆವೊಂದುಂಡು. ನಮ್ಮ ಭಾಗ್ಯ, ನಮ್ಮ life time free ಆಯ್ತು ಅಂಚ ನಮ್ಮ ಅಷ್ಟು ಖುಷಿ ಆವೊಂದುಂಡು. ನಮ್ಮ ನಮಕ್ಕೊಂದು ನೇಮ ಲಕ್ಕತ್ತು ನಮ್ಮ ಇಲ್ಲದ ಅಂಚ ಪಂಡ ನಮ್ಮ ಫಂಕ್ಷನ್ ಲಕ್ಕ ಉಂಟು, ಮಸ್ತ್ ಖುಷಿ ಆಪುಂಡು ನಮಕ್. ಓಕೆ, ಇನ್ನ ಫ್ರೆಂಡ್ಸ್ ಪೂರ ಎಲ್ಲ ಇದ್ದಾರ ಧರ್ಮ ನೇಮೋತ್ಸವ ಬಲೆ? ಪೂರ ಪೂರ ಎನ್ನ ಸರ್ ಮಕ್ಕಳು ಪೂರ ಬರ್ರಲ್ಲೇರು. ಅವು ಅಕ್ಲು ಪೂರ ಬೆಂಗಳೂರು ಬರ್ತೀನಿ. ಅದು ಭಕ್ತಿ ಭಕ್ತಿ ಮಸ್ತ್ ಇತ್ತುಂಡ ದೇವರ ಲೆಪ್ಪೇರು. Very nice. So ಇತ್ತೆ ಇತ್ತೆ ಎಲ್ಲಿಯ ಜೋಕ್ಲೆಗ್ ದೈವದ ಬಗ್ಗೆ ಆತ ನಾಲೆಜ್ ಇಪ್ಪುಜಿ, ದೈವದ ನಂಬಿಕೆ ಅವು ಗೊತ್ತಿಪ್ಪುಜಿ. ನಮಕೊಂಜಿ ಇಲ್ಲಡ ದೇವರ ಕೋಣಿಡೊಂಜಿ ದೀಪ ಪೊತ್ತಲ ಪಂಡದ ನಮ್ಮ ನಮ್ಮ ದಾಯ ಮಲ್ಪೊಡು, ನಮಕ್ ಗೇಮ್ಸ್ ಉಂಡು ಅಂಚ ಇಂಚ ಅಂದ್ ಅವಾಯ್ಡ್ ಮಲ್ಪ. ಅಂಚ ಅಂಚ ಪೂರ ಇಜ್ಜಿ. ನಮ್ಮ ನಮ್ಮ ಪಂಡ ಎಲ್ಲಿ ಎಲ್ಲಿ ಅರ್ಥ ಪಲ್ಲ ಜೋಕುಲ ಒಂಜಿ ಪೋದು ಒಂದು ಪದ್ರಡವೆಕ್ ಪೂಜೆ ಅನ್ನಾಗ ಬತ್ತು ಗಂಟೆ ಹಾಕುನ ಅವಡು ಆರತಿ ದೆತ್ತನ ಪ್ರಸಾದ ಬತ್ತು ಉಂತು ನಮ್ಮ ಕೈ ಮುಗಿವ. ಅವು ಅವು ಮಿಸ್ ಮಲ್ಪುಜ ನಮ್ಮ. ನಮಕ್ ಒಂಜಿ ಖುಷಿ ಭಾಗ್ಯ. ನಮ್ಮ ಅಜ್ಜ ನಮಕ್ ದುಂಬುರ್ದಿನ ಸ್ವಲ್ಪ ಪನಂ ಬೈದೆ ಸ್ಟೋರೀಸ್ ಪೂರ. ಅಂಚ ಮಸ್ತ್ ಭಕ್ತಿ ಉಂಡು ನಮಕ್. ಸ್ಟೋರೀಸ್ ಪೂರ ಗೊತ್ತುಂಡು? ಒಂತೊಂತ ಗೊತ್ತುಂಡು, ವೈದ್ಯನಾಥನ ಜುಮಾದಿ ಬಂಟನ. ಸೊ ಮಾತೆಲ್ಲ ಇಂಚನ ಎಂಜಾಯ್ ಮಲ್ಪಲೆ, ದೈವದ ಆಶೀರ್ವಾದ ನಿಕ್ಲೆನ ಮಿತ್ತ್ ಇಪ್ಪಡ್, ಓಕೆನಾ? Thank you. Thank you.